ಹಾಯ್ ಗಾಯ್ಸ್, ಮಾತ್ರ ನಮಸ್ಕಾರ. ಯಾನಿಕ್ಲ ಮೊಕ್ಕೆದ ಪ್ರಸಾದ್ ಬಿರ್ವಾ. ಸೊ ಇನ್ನು ಎಂಕ್ಲು ಅವಕಾಡದ ಜ್ಯೂಸ್ ಮಲ್ತೊಂದುಲ್ಲ. ಸೊ ಎಂಚ ಮಲ್ಪುನ ಅಂದ್ ನಿಕ್ಲೆ ತೇಪವ. ಫಸ್ಟ್ ರಡ್ಡ್ ಅವಕಾಡ್ ಉಂಟು ಎಂಕ್ಲೆಡ. ಎಡ್ದಕ್ಕೊಂಜಿ ಫ್ರೆಶ್ ಮಿಲ್ಕ್ ಉಂಡು, ದುಬೈ ದುಬೈದ ಫ್ರೆಶ್ ಮಿಲ್ಕ್. ಐತೆ ಮಾತಾಡ್ತಾನೆ ಸಕ್ಕರೆ ಉಂಡು, ಏಲಕ್ಕಿ ಬತ್ತೊಂದು ಒಂಜಿ ರಡ್ಡ್ ರಡ್ಡ್ ಬಾಡ್ನಾರ ಏಲಕ್ಕಿ ಬಾಡ್ನ ಮಸ್ತ್ ಟೇಸ್ಟ್ ಬರ್ತದೆ. ಒಂಜಿ ರಡ್ಡ್ ಮೂಜಿ ಬಾಡ್ನಾರ ನೀರುಂಡು, ನೀರುಂಡು ವಾಟರ್ ಅವಾಯ್ ಕೋಲ್ಡ್ ಬತ್ತತ್ತಿ. ಮಿಕ್ಸಿ ಕನ ಇದೆ, ಮಿಕ್ಸಿ ಹೊಸತ್ತು ಮಿಕ್ಸಿ ಇಂದ ನಿಮರ ದೇತೋನ್ನ ಅವ ಬೈಕ್ ದ ಲೆಕ್ಕನೆ ಆರಕೆಟ್ ಆರಕೆಟ್ ಹೊಸತ್ತು ನಿ ಮಿಷಿನ್ ಅವ ಗೇಟ್ ಅವ ಬೈಕ್ ದ ಲೆಕ್ಕನೆ ಸೌಂಡ್ ಆಯ್ತಾ. ಒಂಜಿ ಲೀಟರ್ ಆತನ, ಒಂಜಿ ಲೀಟರ್ ಒಂದು ಜ್ಯೂಸ್ ಆವತ್ತ ನಮ್ಮ ಜ್ಯೂಸ್ ಆಯ್ತು ನಮ್ಮ ಅಲ್ಲೇ. ಓಕೆ ಸ್ಟಾರ್ಟ್ ಮಾಡ್ತಂದುಲ್ಲ ಜ್ಯೂಸ್ ಎಂಜ ಆಲ್ಪುನಂದು ತೂಲೆ ತೂಲೆ ಮಾಸ್ತೆಲ್ಲ ತೂಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಮತ್ತೆ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಆಯ್ನಾತ ಮಾತೆರೆಗಳ ಶೇರ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಸೊ ತೂಲೆ ಎಂಜ ಮಲ್ಪುನಂದು. ಓಕೆ ಇತ್ತೆ ಅವಕಾಡ್ ಕಟ್ ಮಲ್ತೊಂದುಲ್ಲ. ಇಂಚ ಉಂಡು ಅವಕಾಡ್ ತೂಲೆ, ಇಂಚ ಉಂಟು ಗುಲೈ ಬೀಜ ಉಂಟು. ಓಕೆ ಕಟ್ ಅಲ್ಲ ಇಂಚ ಉಂಟು ಅವಕಾಡು. ಓಕೆ ನೆಕ್ಸ್ಟ್ ಆಯ್ತಾ ಬೀಜ ದೆಪ್ಪೊಡು, ದೆಪ್ಪೊಡು. ಓಕೆ ಇದು ಮಾತ್ರ ಮೇಲ್ ಜಾಸ್ತಿ ಉಲೈದ ಮಾತ್ರ ತೂಲೆ. ಇತ್ತೆ ಎಂಚ ತುಲೆ ದೆಪ್ಪುನ ತೂಲೆ. ಫಸ್ಟ್ ಸ್ಪೂನ್ ಇಂಚ ಅನ್ಬಿಡು, ಸ್ಪೂನ್ ಉಡು ದೆಪ್ಪೊಡು, ಸ್ಪೂನ್ ದೆಪ್ಪೊಡು. ಹೀಗೆ ಉಲೈದ ಮಾತ್ರ, ಉಲೈದ ಮಾತ್ರ. ರಡ್ಡ್ ಬಾಡ್ನಾರು ಫುಲ್ ದಾಪುನು ಜಾಸ್ತಿ ಬೋಡುಂದಿಜ್ಜಿ, ಜಾಸ್ತಿ ಬೋಡುಂದಿಜ್ಜಿ. ಒಂಜಿ ಅವಕಾಡ್ ಲಾಪುನು ರಡ್ಡ್ ಅವಕಾಡ ಬನ ಐದು ಜನಕ್ಕೆ ಸುಧಾರಿಪೊಲಿ, ಐದು ಜನಕ್ಕೆ ಸುಧಾರಿ ಫಂಕ್ಷನ್ ದಲ್ ಪೂರ ಎಡ್ಡೆ ತೊಂದರೆ ಇಜ್ಜಿ ಮನ್ಪೊಲಿ ಫಂಕ್ಷನ್ ಪೂರ. ಒಕ್ಕ ನೆಕ್ ಊರುಡು ದಾದ ಬುದಾರ್ ಮನ್ಪೇರು ಕಮೆಂಟ್ ಮನ್ಪಲೆ. ಮೂಲ ಅವಕಾಡ್ ಅಂತ ಮನ್ಪೇರು ಊರುಡು ಬೇತೆ ಒಂಜಿ ಬುದಾರ್ ಇಪ್ಪೊಡು ಐಕ್ ಮೊದಲೇ ಲಾಸ್ಟ್ ಇಂಚ ಬರಿ ಲಾಸ್ಟ್ ಈತಲೆ ಈತು ಒಲ್ಲು ಜದೆಪ್ಪೊಡು ಪೂರ ಟೊಪ್ಪಿಲಿ ಇಡೋಣ ಗೊಬ್ಬರ ಗೊಬ್ಬರ ಇಲ್ಲಿ ಅಡ್ಡಿಯ ಒಂದು ಸೆಕೆಗೆ ಪೂರ ಭಾರಿ ಎಡ್ಡೆ ಜ್ಯೂಸ್ ಮಸ್ತ್ ಟೇಸ್ಟ್ ಉಂಟು, ಟೇಸ್ಟ್ ಉಂಟು. ತೊಂದರೆ ನಿಕ್ಲ ಟ್ರೈ ಮನ್ಪುಲೆ, ಟ್ರೈ ಮನ್ಪುಲೆ. ನಿಕ್ಲ ಒಂಜಿ ರಡ್ಡ್ ಮೂಲು ಫೇಮಸ್ ಉಂಡು ದುಬೈಡ್ ಜ್ಯೂಸ್ ಉಂಡು, ಅವಕಾಡ್ ಫೇಮಸ್. ರೇಟ್ಲ ಜಾಸ್ತಿ ಉಂಡು, ಕಾಸ್ಟ್ಲಿ ನೆಕ್ ಕಾಸ್ಟ್ಲಿ. ಮೂಲು ಈ ಅವಕಾಡ್ ರಡ್ಡ್ ಅವಕಾಡ್ ಇಗ್ಲು ಮೂಜಿ ದಿರಾಮ್ ಕೊಡ್ತಾ ಅವೇ ಇಂಡಿಯಾ ಕನ್ವರ್ಟ್ ಮಲ್ತಂಡ ಐಕ್ 10 ರೂಪಾಯಿ ಆಪುಂಡು, ಬಾರಿ ಕಾಸ್ಟ್ಲಿ. ರಡ್ಡೆಕ್ 10 ರೂಪಾಯಿ. ಸೂಪರ್ ಉಂಡು ಜ್ಯೂಸ್. ನಿಕ್ಕಲ ಒಂಜಿ ಟ್ರೈ ಮಲ್ಪಲೆ, ಊರ್ಲ ಉಂಡವು ಮಾತ್ರ ತಿಕ್ಕುಂಡವುಲ ಊಟ ಪುದರ್ ಬೇತೆ, ಪುದರ್ ಮಾತ್ರ ಬೇತೆ ಉಂಟು. ನಿಕ್ಕಲ್ ದಾದ ಅಂದ್ ಕಮೆಂಟ್ ಮಲ್ಪಲೆ. ದುಬೈಡ್ ಮಾತ್ರ ಅವಕಾಡ್ ಮನ್ಪೇರು, ಅವಕಾಡ ಕಟ್ಟುವಂತ ಅಂಡ್ ನೆಕ್ಸ್ಟ್ ಇತ್ತೆ ಇಂಕಲ ಪೇರ್ ಪಾಡೊಂದುಲ್ಲ ತೂಲೆ. ದುಬೈದ ಪೇರ್, ದುಬೈದ ಪೇರ್ ಫ್ರೆಶ್ ಪೇರ್ ಅಲ್ಮದೀಸ್, ಅಲ್ಮದೀಸ್ ಬಾರಿ ಕಾಸ್ಟ್ಲಿ ನೆ, ಕಾಸ್ಟ್ಲಿ ಬಾರಿ ಕಾಸ್ಟ್ಲಿ ಉಂಡು. ನೆಕ್ಸ್ಟ್ ಪಾಡೊಂದುಲ್ಲ ಪೇರ್ಲ ಕಾಸ್ಟ್ಲಿ ಮೂಲು ಜ್ಯೂಸ್ ಅಂತ ಕಾಸ್ಟ್ಲಿ, ಪೇರ್ಲ ಕಾಸ್ಟ್ಲಿ. ಒಂಜಿ ಎಟ ಫುಲ್ ಇಪ್ಪುನದ ಒಂಜಿ ಕಾಲ್ ವಾಸಿ ಪಾಡ್ನ ನೆಕ್ಸ್ಟ್ ತೋಲಿ ಅಲ್ಲ ಏತ್ ಬಾಡು ಒಂಜಿ ಕಾಲ್ ವಾಸಿ ಪಾಡುವ ನೆಕ್ಸ್ಟ್. ಓಕೆ ಯಾರು ಇತ್ತೆ ಪೇರ್ ಯಾವ ಪೇರ್ ಯಾರು ನೆಕ್ಸ್ಟ್ ಅವೆಕ್ ಏಲಕ್ಕಿ ಪಾಡುದಿಲ್ಲ ಒಂಜಿ ರಡ್ಡ್ ಯಾರು ರಡ್ಡ್ ಇಜ್ಜಿನ ಮೂಜಿ ದಾಯ ಪಾಡ್ನ వంಡ ಟೇಸ್ಟ್ ಬರ್ಪುಂಡು, ಮಸ್ತ್ ಟೇಸ್ಟ್ ಆಪುಂಡು. ಈ ರಡ್ಡ್ ಪಾಡ್ನ ಯಾವ ಅವಿನ ಅಂಚನೆ ಪಾಡ್ರಲ್ಲ ಇನ್ನು ಒಂದೊಂದು ಪಾಡ್ನ ದೆತ್ತದ ಪಾಡು ಏಲಕ್ಕಿ ಐನ ಇತ್ತೆ ತೊಲ್ಲುದು ಪಾಡೊಂದುಲ್ಲ. ದಾಯ వంಡ వంಡ ತೊಲ್ಲು ನಂದು ಆಯನ ಊರ್ದ ಅಂಚ ತೊಲ್ಲು ನಂದು ಅನ್ಪೇರು ನಮ್ಮ ಓಪನ್ ಅಂತ ಪಾಡೊಂದು ಅನ್ಪತ ಆಯ್ ತೊಲ್ಲು ನಂದು ಅನ್ಪೇರು ಕೋರಿ ತೊಲ್ಲುನಿಯ ಆಯ್ತಾ ಕೋರಿಯ ಏಲಕ್ಕಿ ಅಂದ್ರೆ ರಡ್ಡ್ ಯಾವು. ನೆಕ್ಸ್ಟ್ ಒಂದು ಸಕ್ಕರೆ ಪಾಡೊಂದುಲ್ಲ, ಸಕ್ಕರೆ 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 ಒಂಜಿ 4 ಸ್ಪೂನ್ ಪಾಡ್ನ ಯಾರು ಉಪ್ಪತ್ತು ಉಪ್ಪತ್ತು ಸಕ್ಕರೆ ಒಂಜಿ ರಡ್ಡ್ ಇತ್ತೆ ಯಾವು. ಓಕೆ ಯಾರು 4 ಸ್ಪೂನ್ ಯಾವು 4 ಸ್ಪೂನ್ ಯಾವು ಬೊಕ್ಕ ತೂಕ ಎಲ್ಲ ಕಮ್ಮಿ ಅಂತ ಪಾಡೊಲಿ ಗೊತ್ತಾ ಹೇಳ್ಬೇಕಾ. ಮುಲ್ಪದ ಮಿಕ್ಸಿದ ಸಿಸ್ಟಮ್ ಚೂರು ಚೇಂಜ್ ಚೇಂಜ್ ಚೂರು ಇಂದು ಲಾಕ್ ಆಂಡ ಮಿಕ್ಸಿದ ಜಾರ್ ಲಾಕ್ ಆಂಡ ಮಾತ್ರ ಆನ್ ಆಪುಂಡು, ಮಿಕ್ಸಿ ಆನ್ ಆನ್ ಆಪುಂಡು, ಆನ್ ಆಪುಜಿ ಬಿಲ್ಕುಲ್ ಆನ್ ಆಪುಜಿ, ಫುಲ್ ಲಾಕ್ ಔಟ್ ಅಂಚನ ಮಾತ್ರ ಆನ್ ಆಪುಂಡು. ಓಕೆ ನಾನು ಇತ್ತೆ ಇಂಕಲ ಇತ್ತೆ ಚೂರು ನೀರು ಕೊಟ್ಟೊಂದುಲ್ಲ ದಪ್ಪ ಆತುಂಡು ದಪ್ಪ ಉಂಡು ತೂಲೆ ಬೋಡ್ಲ. ಫುಲ್ ದಪ್ಪ ಅದೇ ನೀರು ಅಂತೆಲ್ಲ ಫುಲ್ ದಪ್ಪ ದಪ್ಪ ಆತದೆ. ಫುಲ್ ದಪ್ಪ ಅಂದ್ರೆ ನೆಕ್ಕಿತ್ತ ಕೋಲ್ಡ್ ನೀರು ಬರ್ತಾ ಇದ್ದ ಕೋಲ್ಡ್ ನೀರು ಅದು ಮುಲ್ಪೋರೆ ಕೋಲ್ಡ್ ಇಂಚ ಆಪಲ್ ಇದ್ದೆ ಕೋಲ್ಡ್ ಓಕೆ ನೆಕ್ಸ್ಟ್ ಪಾಡ ಕೋಲ್ಡ್ ಕೋಲ್ಡ್ ಯಾವ ಈತ ನೀರು ಯಾವ ನೆಕ್ಸ್ಟ್ ತೂಕ ಈತ ಅವಕಾಡ್ ಜ್ಯೂಸ್ ಫ್ರೆಶ್ ಅವಕಾಡ್ ಪಾಡೊಂದಿಲ್ಲ ಬರೋದಿಲ್ಲ ಕೂಟೊಂದಿಲ್ಲ ಪಾಡೊಂದಿಲ್ಲ ಬನ್ನೆ ಮಾರೆ ಮಕ್ಕಳ ಮಾವಡಿ ಬಾತೆ ಕೂಟ ಒಂದಿಲ್ಲ ಈನ ಕೂಟ ಮಾರೆ ಪಾಡ್ಲೆ ಪಾಡ್ಲೆ ಓಕೆ ಅವಕಡ ಶೇಕ್ ರೆಡಿ ಅವನೊಂದು ಆತ ನೀರು ಬಂದಲ್ಲ ದಪ್ಪ ಇತ್ತು ಅವಕಡ ಶೇಕ್ ಮಿಲ್ಕ್ ಶೇಕ್ ಅವೇ ಹೋಟೆಲ್ ಬೋಂಡ ನೆಕ್ಕು ಒಂಜಿ ಗ್ಲಾಸ್ 150 ರೂಪಾಯಿ ಕೊರೋಡು ಬಾರಿ ಕಾಸ್ಟ್ಲಿ ಐನೊಂಜಿ ಆಜಿ ಏಳು ಜನಕ್ಕೆ ಬರೋದು ಮೂಲ ಎಂಕುಲು 5 ರೂಪಾಯಿ ಐದು ಆರು ಜನ ಬರೋದು ಮೂರ್ದೊಂಜಿ 200 ರೂಪಾಯಿ ಒಂಜಿ ಐದು ಆರು ಜನಕ್ಕೆ ಬರೋದು ಬಾರಿ ಕಾಸ್ಟ್ಲಿ ಕಾಸೆ ಅನ್ಕೊಂಡು ಹಾ ಬೊಕ್ಕಾಲೆ ವಿಡಿಯೋ ಬಂತಂದ್ರೆ ವಿಡಿಯೋಗ್ರಾಫರ್ ಉಲ್ಲೆ ఆయన ಬೊಕ್ಕ ಬ್ಯಾಕ್ ಉಲ್ಲೆ ನೆಕ್ಸ್ಟ್ ಊರುದ ಚಕ್ಕುಲಿ ಚಕ್ಕುಲಿ ಉಂಟು ಪ್ರೆಸ್ ಬೊಕ್ಕ ನೆಕ್ ಇಂದುಲ ಊರ್ದೆ ಬತ್ತನ ಕರ್ಜಿಕಾಯಿ ಕರ್ಜಿಕಾಯಿ ಇಲ್ಲಲ್ಲೇ ಮಲ್ತನ ಒಂಜಿ ರೂಮ್ದಾರ ಪದ ಇದ್ದೀರಿ ಕರ್ಜಿಕಾಯಿ ಇಂತಿಗೆ ಚಿಕ್ಕಮಂಗ್ಳೂರ್ದಾರ ಚಿಕ್ಕಮಂಗ್ಳೂರು ಟೇಸ್ಟ್ ಉಂಟು ಉಲಾಯಿ ತಾರ ಪೂರ ಟೇಸ್ಟ್ ಉಂಟು ನೆಕ್ಸ್ಟ್ ರವೆ ಲಾಡು ರವೆ ಲಾಡು ಅವಲ ರವೆ ಲಾಡು ಟೇಸ್ಟ್ ಉಂಟು ಓಕೆ ಅವು ಟೇಸ್ಟ್ ಮಾಡ್ಬೇಕು ಓಕೆ ತೂಕ ಟೇಸ್ಟ್ ಎಂಚಂದು ಪನ್ಪೈತೆ okay avocado shake milk shake avocado milk shake cheese ಮಸ್ತ್ ಟೇಸ್ಟ್ ಉಂಟು ಏಲಕ್ಕಿ ಬಾಡ್ದ ಅಂಚೆ ಮಸ್ತ್ ಟೇಸ್ಟ್ ಉಂಟು ಸೂಪರ್ ಉಂಟು ಏಲಕ್ಕಿ ಬಾಂಡ ಮಸ್ತ್ ಟೇಸ್ಟ್ ನಿಖಲ ಟ್ರೈ ಮಲ್ಪ್ಲೆ ಇಲ್ಲಲು ಮೂಲು ಅವಕಾಡಂದು ಮನ್ಪೇರು ಊಡು ಗೊತ್ತಿಜ್ಜಿ ದಾದ ಬುದಾರಂದು ಸೊ ನಿಖಲ ಕನಲೆ ಒಂಜಿ ಒಂಜಿ ಕನತ್ತಂಡೆ ಮಸ್ತ್ ದಪ್ಪ ಮುಗಿಂದ ಮಲ್ಲೆ ಈ ಫಾಸ್ಟ್ ಆಯ್ ಮನ್ಪೆ ಇಂದು ಎರಡು ಮೂರು ಸಲ ಪರ್ತೊಲಿ ಚೂರು ಲೇಟ್ ಆಂಡು ದಾದ ಅಂತ ಬಾರಿ ಅರ್ಜೆಂಟ್ ಮಾರಿ ಪೂರ ಖಾಲಿ ಆಲ್ತಂದ್ರೆ రెండు జక్కులు ತಿನ್ನಾನು ಪರ್ದಲ ಅಂಡು ಜ್ಯೂಸ್ ತೂಲೆ ನಿಕ್ಲೆ ದಾದ ಪುದಾರ ಪಲ್ಲೆ ನಿಕ್ಲೆ ದಾದ ಅಂದು ಕಮೆಂಟ್ ಮಲ್ಪ್ಲೆ ದಾದ ಪುದಾರ ಅಂದು ಅವಕಾಡು ಅಂತೆ ಓಕೆ ಫೈನಲಿ ಅವಕಾಡು ಜ್ಯೂಸ್ ಪರ್ದಲ ಅಂಡು ಟೇಸ್ಟ್ ಸೂಪರ್ ಇತ್ತು ನಿಕ್ಲ ಅವರು ಟ್ರೈ ಮಲ್ಪ್ಲೆ ಎಂಕಲ್ ಮಲ್ತಾನ್ ಟ್ರೈ ಮಲ್ತಾನ್ ಅಲ್ಲ ಒರಿ ಬಾರಿ ಬಿಸಿ ಇರ್ಲಿ ಬಾರಿ ಪರ್ದ ಪರ್ದಲ ಅಂಡು ಓಕೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಇಂಚೆನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. So okay bye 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 bye.